ಮಾತ್ರ ನಮಸ್ಕಾರ ಇಂಚೋಣ ಮಾತೆಲ್ಲ ತಲೆ ಮಸ್ತ್ ದಿನ ಅಂಡ್ ಲೈವ್ ಬರಂದೆ ಸೊ ಇನ್ನೊಂಜಿ ಆದಿತ್ಯ ಆಯ್ನದವರ ಚೂರು ಬತ್ತೇನು ನಾನು ಪಂಡ ವಿಶೇಷವಾದ ತಾಯ್ತಂಡ ಈ ಚಾನಲ್ದ ಅವರ್ಸ್ ತುಂಡ ಕಮ್ಮಿ ಕಮ್ಮಿ ಒಂದೇ ಬರೋದು ದಾಯಪಂಡ ಜಾಸ್ತಿ ಜಾಸ್ತಿ ವ್ಯೂ ಇಜ್ಜತ ಐಕೋಸ್ಕರ ಮಿಡ್ಲ್ ಒಂಜಿ ಲೈವ್ ಬತ್ತನ ದಾನೆ ಅಪ್ಪನ ಬಂಡ ಅವು ಕವರ್ ಆಪನು ಇಜ್ಜಿಂದಂಡ ಚಾನಲ್ಗೆ ಪ್ರಾಬ್ಲಮ್ ಆಪಂಡು ಸೊ ಅಂಚಿನ ಪೂರ ಸಂಗತಿ ಆತನ ಇಂಥವು ಎರಡ ಜನಕ್ಕಳು ಒಳ್ಳೆರಂತಕ ரெண்டு ஜனமா ரெண்டு ஜனத்து ஓதுல்லேது ಅದವಂಗೋ ಬಂಗುನ ವಾಯ್ಸ್ಲ ಕೇನಂದುಂಡು ಸೊ ಬಂಗುಲು ಎನ್ನೊಟ್ಟಿಗೆ ಉಳ್ಳಾರೆ ಸೊ ವಿಶೇಷವಾದ ದಾಯ್ತು ಅಂದ್ಪಂಡ ದೆಟ್ ಕೆಲವೇ ದಿನತ್ತಲಾಗಿದೆ $100 ಕಂಪ್ಲೀಟ್ ಆಗೋದು ಸೊ ಒಂದು ಪೇಮೆಂಟ್ ಬರೀರಾಂಡು ಸೊ ಅದಕ್ಕೋಸ್ಕರ ಅವಳೊಂಜಿ ಖುಷಿತ ವಿಷಯನೇ ಸೊ ಎಂಚ ನಮ್ಮಡ ಒವೇ ಒಂಜಿ ಯೂಟ್ಯೂಬ್ ಚಾನಲ್ ಮಲ್ಪನಾಗ್ಲೆಗೆ ಒಂಜಿ ಖುಷಿ ವಿಚಾರದಾಯ್ತು ಅಂದ್ ಪಂಡ ಪೇಮೆಂಟ್ ಬಂದಾಗ ಪಂಡ ತಿಂಗಳದ 22ನೇ ತಾರೀಕಿದ 26ನೇ ತಾರೀಕಿದ ಉಲಾಯಿಡಿ ಸೊ ನಮ್ಮನ ಅಕೌಂಟ್ಗೆ ಕ್ರೆಡಿಟ್ ಆಪನದ ಪಂಡ ಒಂಜಿ ನಮ್ಮ ಕಷ್ಟ ಬತ್ತನಂಚಿನ ಐನ ಪ್ರತಿಫಲ ಅವು ತಿಕ್ಕನಾಗ ಮಸ್ತ್ ಖುಷಿ ಆಪುಂಡು ಸೊ ಚಿತ್ತ ಒಂಜಿ $98 ಕಂಪ್ಲೀಟ್ ಆತುಂಡು ನಾನೊಂಜಿ $2 ಆವಡ $100 ಆವಡ ನಿಗಳಿಗೆ ಒಂಜಿ ಜಸ್ಟ್ ಒಂಜಿ ವೈಟ್ ಟೀ ಸ್ಟುಡಿಯೋ ತೋಯ್ಪೇನೆ ಪಂಡ ಆ ಒಂಜಿ $98 ಆಯ್ನ ತೊಳೆದಿಲ್ಲ ಎಟ್ಟು ನಿಗಳಿಗೆ ತೋಜಿ ಸೈಡ್ ಉಲ್ಟ ತೋಜಿನ ಮಾತ್ರ ಮೂರು ತೊಲೆ ಮುಲ್ಪದಲ್ಲೇ 98.31 ಆತಲೆ ಪಂಡವು ನಾನು ಎಷ್ಟು ಪಂಡ $1 ಆಡ ಆಡೆಗೆ ಈ ತಿಂಗಳದ ಪೇಮೆಂಟ್ ಕ್ಲಿಯರ್ ಆಗೋದು ತೊಂದಿಲ್ಲ ಸೊ ಪಂಡ ಲೈವ್ ಬರ್ಪಣ ಉದ್ದೇಶದಾಯ್ತಂಡ ಇಲ್ಲಿಯ ಯೂಟ್ಯೂಬರ್ನಾಗ್ಲಿ ఇప్పుడు ಪನ್ಪುನಾಯ್ತಂಡ ಆ ಒಂಜಿ ಅವರ್ಸ್ ಉಂಡತ ಅವು ಒಂಥರ ಮ್ಯಾನೇಜ್ ಆಗೋದು ಇಚ್ಚಿನಂಡ ಪ್ರಾಬ್ಲಮ್ ಆಪಂಡು ಪಂಡ ಕಮ್ಮಿ ಆಂಡ ಚಾನಲ್ ಚೂರು ಪ್ರಾಬ್ಲಮ್ ಉಂಡು ವ್ಯೂಸ್ ಕಿಸ್ಕಾಬಟ್ಟೆ ಬತ್ತಂಡ 1 ಲಕ್ಷದ ಮಿತ್ತು ಬತ್ತಂಡ ದಲ ತೊಂದರೆ ದಲ ದಾಯಪಂಡ ಆ ಒಂಜಿ ವೀಡಿಯೋಡೆ ಅವರ್ಸ್ ಕಂಪ್ಲೀಟ್ ಆಪುಂಡು ಇಚ್ಚಿನಂಡ ಅವರ್ಸ್ಗ ಡೌನ್ ಅವನು ಪೋಗುಂಡು പത്ത് 40 ഉണ്ട് ടൈം.
ಮೈನ್ ಒಂಜಿ ಪ್ರಾಬ್ಲಮ್ ಐತೆ ಅಂದರೆ ಈ ಲೈವ್ ಬತ್ತನ ಕೆಲವೊಂಜಿ ವಿಷಯನ ದಾಯ್ತ ಪನೋಡು ದಾಯ್ತ ಪನಂದು ಕೊಲ್ಲೋಡು ಅಂತ ಒಂಜಿ ಗೊತ್ತಾಪುಜಿ ಪಂಡ ದಟ್ಟು ಜನಕ್ಲು ಎಲ್ಲ ಬರ್ಪುಜಿರತ್ತ